Hello everyone, welcome back to my YouTube channel vlog ಪ್ರತ್ಯಕ್ಷಿತ. ಸೊ ಇನ್ನಿತ ಬ್ಲಾಗ್ ಇದಾವೆ ಕಂಡ ಎನ್ನ ಸುರು ತಬೇಲೆದ ದಿನ ಸೊ ತೂಕ ഞാനിത് അട്ടിൽ മന്തൊന്നുമില്ല ഇതപ്പണ ಟಿಫಿನ್ ಕೊನೋಣಂತ ಪದಾಳಿಗ ನಮ್ಮ ತೂಕ ದಾದ ಹಾಕೊಂಡು ನಾನು ಎಂದಿರ್ತಾನೆ ಒಂದು ರಜೆಟ್ ಬೇಲೆ ಪೋಡು ಬಂದಿದ್ದು ಸೊ ಇನ್ನು ಪಂಪಲ್ಲಿ ಬೇಲೆ ಏತು ಅಲ್ಪ ನೈನಿಗೆ ಇಪ್ಪೋಡು ಹಿಂಗೆ ಮುಲ್ತುಳಿದೆ 1.5 hour ಜರ್ನಿ ಉಂಟು 1 hour ಜರ್ನಿ ಉಂಟು ಬಟ್ ಲೋಕಲ್ ದಾಂಡ 1.5 hour ಆಗ್ಬೋದು ಇದಾಡಿದ ಪೊಯ್ ಎಸ್ ಶೋ ಕುಡ್ಪದಾಡ್ದು ಇತ್ತೆ ಬಸ್ ಸ್ಟ್ಯಾಂಡ್ ಪೋಂದು ಪ್ಲ್ಯಾನ್ ಇಂಕಲ್ಲ ಇಲ್ಲ ಅಲ್ಪದ್ದು 2-3 minutes ಮುಟ ಉಂಡು ಪೋವರೆಗೆ ಬಸ್ ಸ್ಟ್ಯಾಂಡಿಗೆ ಹಾಂ ಅಲ್ಪ ಪೋಟು ದಾದಾಪ್ ಅಂದಿದ್ದು ದಾಲ ಗೊತ್ತಿಜ್ಜಿ ಪಂತೇರು ಐ ಬಸ್ ಬರ್ಬಿಡ ಅದೇ ಮುಲೆ ಚಾಬರಿ ಅದೇ ಬಸ್ ಹಿಂಗೆ ಡೌಟು ಸೀಟ್ ತಿಕ್ಕುನೇ ಡೌಟು ದಪ್ಪಣ ಅವು ಕಿನ್ನಿಗೋಲಿ ಅದು ಬರ್ಪಿನ ಬಸ್ ಸೊ ಅಲ್ಪಡ್ ಸೀಟ್ ತಿಕ್ಕುನೇ ಡೌಟು ತಿಕ್ಕಣ ವೀಡಿಯೋ ಮಲ್ತಿದ್ದು ಪಾಡ್ಬೇವಲ್ಲ ಇಚ್ಚಿಂದ ಅಡೆ ಪೋಯ್ ಬಕ್ಕನೆ ನಾನು ವೀಡಿಯೋ ಮಲ್ಪಡ ಎಂಕೆಲ್ಲ ಇಲ್ಲಲ್ಪಡ್ದು ಸೀಟ್ ತಿಕ್ಕದಿಜ್ಜಾಣ ಎಂಕಲ್ಲ ಬಸ್ ಬೈಕಂ ಪಾಡಿಡ್ದು ಸೀಟ್ ತಿಕ್ಕಂಡು ಅಲ್ತಿಡ್ದು ಬಕ್ಕ ಸ್ಟೇಟ್ ಬ್ಯಾಂಕ್ಗೆ ಬರ್ತದೆ ಪಿರೋಂಜಿ ಬಸ್ಸಿಗೆ ಬತ್ತಾಡ್ದು ಅಲ್ತಿಡ್ದು ಯಾನು ನಾಗೂರದಂಚಿ ಬತ್ತೆ ಯಾನೇ ಬೇಗ ಬತ್ತೇನಾ ಅಂತ ಬಂದಿದ್ದು ಹೆಂಗೆ ನಿಜವಾದ ಬರ್ರೆ ಇತ್ತೀನಿ 9 o'clock ಯಾನೊಂದು 5-10 minutes ಬೇಗನೆ ಬೈದದೆ ಅಪ್ಪಣ ಎಂಕ್ಲೆಗೆ ಅಲ್ಪಡ್ದು 7:30 ಬಸ್ ಎಂಕ್ ಮುಲ್ಕಿಡ್ದು ಕೊಲ್ನಾಡ್ದೆ ಸೊ 7:30 ಬಸ್ ಇಟ್ಟು ಯಾನ್ ಮಿತ್ತಾರ್ದು ಇಡಬ ರೀಚನಾಗ 8:30 ಆಗ್ತದೆ ಅಲ್ತಿಡ್ದು ಪಿರೋಂಜಿ ಪಂಪೆಲ್ಗೆ ಪಣ ಎಂಕಲ್ ಅಲ್ಪ ಡೈರೆಕ್ಟ್ ಬಸ್ ಇಜ್ಜಿ ಅವಡು ಅಲ್ಪಡ್ ಯಾನ್ ಸ್ಟೇಟ್ ಬ್ಯಾಂಕಿಗೆ ಬರ್ತದೆ ಪೋಡು ಸೊ ಯಾನ್ ಹಂಪನ್ ಕಟ್ಟಡ್ ಜೊತೆ ಅಲ್ಪಡ್ ವೀಡಿಯೋ ಅಲ್ಪರ ಯಾನ್ ಅಲ್ಪಡ್ದು ಇಂಚು ಬತ್ತಿ ಬಕ್ಕ ಬಡ ಇತ್ತೆ ರೀಚ್ ಆದ್ದು ಮುಲ್ಪನೆ ಕರೆಕ್ಟ್ ಅದು ಪಾತೆರ್ದು ವೀಡಿಯೋ ಬಲ್ತೋದಿಲ್ಲ ತುಜಿ ಬೇಲೆದಲ್ಲ ಆತು ಬಂಗ ಇಜ್ಜಿ ಈಸಿ ಉಂಟು ತೂಕ ಆಂಡಲ ಸುರುದ ದಿನ ಅದ ಇಂಚೆ ಉಂಟಾದ ಮತ್ತೆ ಕರೆಕ್ಟ್ ಅದು ಗೊತ್ತಿಜ್ಜಿ ಸುರುದ ದಿನ ಏನಿಡ್ದು ಅದ್ರ ಪಕ್ಕ ಸರಿ ಅವನ್ ಹೋಗ್ಕೊಂಡು ತೂಕ ಸುರುದ ದಿನದ ಬೇಲೆ ಇಂಚ ಹಾಕೊಂಡು ದಾದ ಆರು ಬರ್ಪೆ ಮಂತೇರು ಓನರ್ ಕಾಲ್ ಮಲ್ದೆ ಆರು ಬರ್ಪೆ ಮಂತೇರು ಕಾಲ್ ಮಲ್ತೀನಿ ಎಂಟು ಒಂದು 5 minutes ಡಿಪೆಂಡ್ ಪಂಡೇರು ಓನರ್ ಮಸ್ತ್ ಲೈಕ್ ದಾಲ ಮಸ್ತ್ ಕಿರಿಕಿರಿ ಇಜ್ಜಿ ಬಕ್ಕ ಗೊತ್ತುಜ್ಜಿ ಸುರುತ ದಿನ ಬಕ್ಕ ಗೊತ್ತಾಗ್ಬೋದು ದಾದ ಅಂತ ಬಂದದ್ದು ಬಟ್ ಎಡ್ಡೆ ಪಾತೆ ಇರಬೇಕು ಅಂತೂ ಸುರುತ ದಾದ ಮತ್ತು ಬೇಲೆ ಇತ್ತೇನೆ ಅನ್ನ ಕಾಣೆ ಬತ್ತದ ಪೆಟ್ಟಿಗೆ ಸರ್ ಬತ್ತಿತ್ತೇರು ಸರ್ ಬತ್ತದು ಮಾತ ಇಂಚ ಪಂದ್ ಕೋರಿಯರು ದಾದ ಮತ್ತು ದಾಲ ಇಜ್ಜಿ ಜಸ್ಟ್ ಎಂಕ್ ದಾದ ಮತ್ತು ಆರು ಪನ್ಪೇರು ಏರೇರು ಬೇಲೆ ದಕ್ಕುಲ್ಲೇರು ಒಂದು ಪಂಡ ಇಂಜಿನಿಯರ್ ನಕಲ್ ನೋಟ್ಟು ಲೈಕ್ ಸೈಟ್ ಇದ ಮತ್ತೆ ಬೇಲೆ ಎಲೆಕ್ಟ್ರಿಷಿಯನ್ ಪ್ಲಂಬರ್ಸ್ ನಕುಲ್ ಮತ್ತೆ ಎಪ್ಪರದ ಅಕಲ್ನ ಡೀಟೇಲ್ಸ್ ಏನು ಬರೀದಿವರ ಅಕಲ್ ಓಡೆ ಬೇಲೆ ಪೋಪೇರು ಲೈಕ್ ಅಕಲ್ನ ಏತು ಜನ ಬೇಲೆ ಪೋಯರು ಅಂಚ ಮತ್ತ ಬಕ್ಕ ದಾದ ಮತ್ತ ಐಟಮ್ಸ್ ಮತ್ತು ಪರ್ಚೇಸ್ ಮಲ್ದ ಅವೇನು ಜಸ್ಟ್ ಲಿಸ್ಟ್ ಮಲ್ಪರಾಗ ಆತೆ ಸೊ ಮತ್ತು ಹಾಂಡು ಕಾಂಡೆ ಪಂದು ಕೋರಿಯರು ಬಕ್ಕ ಅಂಚದಾಲ ಐತನ ಕಾಲ್ ಮಲ್ಪೆ ಬಂಡ್ಯಾರ ಅವು ಒಂಜಿ ಹಾಂಡ ಹಾಂಡು ಹಿಡ್ದು ಬೊಕ್ಕ ಇತ್ತದಾಲೇಜಿ ನಾನು ಫ್ರೀ ಅವೇನೆ ಬಂದು ಪೋಯರು ನಾನು ದಾಲೇಜಿ ಕುಲ್ಲೇ ಬಂದಿದ್ದು ಫ್ರೀ ನಾನು ಆರ್ಮಿನ ಕಾಲ್ ಮಲ್ತಿರ ಮಾತ್ರ ಹಿಂಗೆ ಅವು ಜಸ್ಟ್ ಲಿಸ್ಟ್ ಮಲ್ಪರೆಗ ಆತೆ ಬುಂಡ ಇಜ್ಜಿ ಬಕ್ಕ ಪಯ್ಯ ಏತು 5:30 ದಂಚಿ ಪೋಪಿನಿಲ್ಲ ಆತು ಬಂಗದ ದಾಲ ಬೇಲೆ ಇಜ್ಜಿ ಸೊ ಸುರು ಕೊಂಜಿ ದಾಲ ತಿನ್ಕ ಬಂದೆನ್ನೋದುಲ್ಲೆ ಮಾರೆ ಬಡ ಒಂದುಂಡು ಬೇಡ ಅಲ್ಪಡ್ದು ಬರ್ತೀನಿ ಅದು 7:30 ನಾನು ಚಾ ತಿಂಡಿ ಮತ್ತು ತಿಂದು ಬೈದೆ ಲೈಕ್ ಚಾ ತಿಂಡಿ ಆತೆ ಜಸ್ಟ್ ನಾರ್ಮಲ್ ಅದು ಸೊ ಇತ್ತೆ ಒಂದು ಗಂದೆ ಪಪ್ಸ್ ಬಕ್ಕ ಮಜ್ಜಿಗೆ ತೂಕ ಬಕ್ಕ ತಿಂಬಿನಿ ಇದು ಒಂಜಿ ದೇವನ ಸ್ಟ್ಯಾಂಡ್ ಸೊ ಇದು ಬಕ್ಕ ಅಂಚು ಸೈಡೆಡ್ ಐಟಮ್ಸ್ ಮಾತೊಂಡು ಪುಂಡ ನಮ್ಮ ಪಂಪ್ವೆಲ್ದ ಒಂದು ರೋಡ್ ಸೈಡ್ ಪಂಪ್ವೆಲ್ದ ಫುಲ್ ಬಸ್ ಮದ ಪೋಪಿನ ತೋಜುಂಡು ಕಪಿತಾನಿ ಇಜ್ಜ ಅಲ್ಪನೆ ಕುಲ್ದು ಪಚ್ಚಣೆ ಇಂಕ ಇದು 12:30 ನಮ್ಮ ಒಂದು ಹೋಟೆಲ್ ಹೋದ್ ಬರ್ಕ ದಾಲ ಮೀನಿ ತಿಕ್ಕೊಡ ತುಕ್ಕ ಲೈಕ್ ಫ್ರೈ ಇದಲ್ಲ ತಪ್ಪಡೆ ಯಾನ್ ಕಂದಿನ ವೆಜ್ ಅವಳ ಒಂದು ದಾಲ್ ಸಾಂಬಾರ್ ಕಂದಿನ ತೂಕ ಅಂಗಡಿ ಬೋದು ಲಾಸ್ಟಿಗೆ ಉಪ್ಪಾಡ ಆಡಲ್ಲ ಅಥವಾ ಮಜ್ಜಿಗೆ ದಾಲ ತಿಕ್ಕೊಣ ತೂಕ ಹೋದು ತೂಗ ಅಲ್ಪ ಫುಲ್ ಟ್ರಾಫಿಕ್ ಉಂಡು ಯಾನ್ ಮೀಡಿಯಾ ಮಲ್ಪ ರ್ಯಾಡ ಮಲ್ಪ ಸರಿ ನಮ್ಮ ಪೊಯ್ ಬ್ಲಾಕ್ ಪಾಡು ಮಾಡು ಸುರುಕು ನೀರುಂಡು ನೀರು ಯಾವ ಬರ್ರೆ ಪಂಪ್ ಇರ್ದ ಟ್ರಾಫಿಕ್ ಏರೆಗೆ ಬೋಡು ಸೋಕುಡುಂಜಿ ನಮ್ಮ
ಪೆಪ್ಪರ್ ಫ್ರೈ 29 ಚಿಕನ್ದ ತಪ್ಪಡ ಮೀನೆಂದು ತಿಂಪಿನಿ ನಮ್ಮ ಚಿಕನ್ ಇಲ್ಲ ಕನ್ಪೂಜ ಅಂಚನೆ ಎಂಕುಲ್ಲ ಚಿಕನ್ ಜಾಸ್ತಿ ಮಲ್ಪೂಜ ನಮ್ಮ ಬಡವು ದಾದ ಮಲ್ಪರ ಹಾಪುಡು ಹೆಂಗೆ ಕೊಂಚ ಮಸ್ತ್ ಬಡ ಒಂದೊಡು ಮಾರ ಇಲ್ಲಡ್ಲ ಅಂಚನೆ ಮಸ್ತ್ ಬಡ ಹಾಪುಡು ಮೂಲ ಅಂಚನೆ ಮಸ್ತ್ ಬಡ ಹಾಪಿನಿ ಯಾನೊಂಜಿ ಉಡೋದು ನಿಕ್ಲೆಗ್ ತಿಕ್ವ ಇಲ್ಲಡ್ಕೊಂಡು ಜೋರು ಬಡ ಹಾಪಿ ಮೂಲ ಅಂಚನೆ ಜೋರು ಬಡ ಒಂದು ನೆಗ್ ಬೇಲೆ ಬೈದೆ ಮುಲಿಯರ್ಲೆ ಇಜ್ಜ ಅಂಚ ಪ್ರಾಬ್ಲಮ್ಲೆ ಇಜ್ಜಿ ಅನ್ಪಣ ಎನ್ನ ಟೈಮಾಗ ಲವ್ನೋಲಿ ಅಲ್ಲ ಒಂಜಿ ಪ್ರಾಬ್ಲಮ್ ದಾದ ನನ್ನ ಪಂಡ ಇಲ್ಲಡ್ ಜೊತೋದಿತ್ತೆ ಮುಲಿ ಇಲ್ಲುಕುಲೋ ದಿಪ್ಪುಡು ಅವೊಂಜಿ ಪ್ರಾಬ್ಲಮ್ ಆತದ ದಾಲಿಜ್ಜಿ ಗರಮ್ಮನೆ ಅಂತೂ ಎನ್ನೊಂಜಿ ಮಧ್ಯಾಹ್ನದ ವರಸಾಂಡ್ ಗೊತ್ತುಜಿ ತೂಕ ದಾಲ ಐ ಮೀನ್ ಆರು ಓನರ್ ಕಾಲ್ ಮಲ್ತಡ ಬೇಲೆ ಇಟ್ಕೊಂಡು ಆಗ್ತದೆ ಕುಲೋದು ಉರುಲಾಪುಡು ಅಲ್ಲ ದಾನ ಹಾಕು ಇಲ್ಲಲ್ಲ ಇಂದು ಮೊಬೈಲ್ ಹೊತ್ತೋದೆ ಕುಲ್ಲೋದಿರ್ತೀನಿ ಇಲ್ಲ ಮೊಬೈಲ್ ಹೊತ್ತೋದೆ ಕುಲ್ಲೋದಿಲ್ಲ ಮೂವಿ ಡೌನ್ಲೋಡ್ ಮಾಡ್ತೆ ಎಂದು 5G ತಿಕ್ಕೊಂದುಂಡು ಮುಲ್ಪ ಮೂವಿ ಡೌನ್ಲೋಡ್ ಮಾಡ್ತೆ ಅಂಚ ಬಗದಾಜಿ ದಾವೇಜ್ ಸೊ ಇತ್ತಾಡು ನಾನು 1 ಗಂಟೆ ನಾನು 4 ಗಂಟೆ ಮುಲಿಪ್ಪೆ 5 ಗಂಟೆ ಮುಲ್ಪಿದಾಡುವೆ ಅಡೆ ಇಲ್ಲ ಪೋನಾಗಿ ಲಾಭ ಮಾರೆ ಆ ಬಸ್ದ ಜರ್ನಿ ಆಯ್ತು ಓಲಾವು ಈ ಬಸ್ದ ಜರ್ನಿ ಆಯ್ತು ಮಕ್ಕ ಹಾಕೊಂಡು ಆದನ ತೂಕ ಬಸ್ ಮಿನಿ ಬೇಗ ತಿಕ್ಕಣ ಬೇಗದ ಇಟ್ಕೋಯಿ ಇದರಿಂದ ಎಕ್ಸ್ಪ್ರೆಸ್ ನಾಡ ಇಂಕ 25 ಅಂಚ ತೆಪ್ಪೇರು 25-50 ಲೈಕ್ ಲೋಕಲ್ ಅಂಡ 20-40 5 ರೂಪೀಸ್ ಎಕ್ಸ್ಟ್ರಾ ತೆಕ್ಕೊಂಡು ಬಕ್ಕ ಅವು ಅಂತಂದ್ರೆ ಅವು ಇಲ್ಲಲ್ಪದ ಬಸ್ ಬೇಗ ಪೋಂಡ ಅಲ್ಪಡ್ ನಡ್ತೊಂಬೋಲಿ ಅಂಕ ಕೊಲ್ಲಾಡ್ದು ಉಲಾಯಿ ಬಟ್ ಲೇಟ್ ಪೋಂಡ ಚೂರು ರಾತ್ರಿ ಪೊರ್ತು ಬಂಗ ಹಾಕೊಂಡು ಮುಲ್ಪರ್ ನಾನು 5 ಇದಾಂಡ ಅಲ್ಪ ಇಲ್ಲಾಗ 6 ತಂಚಿಗೆ ಇರ್ತು ಎಕ್ಸ್ಪ್ರೆಸ್ ಇಟ್ಕೋಣ 6:30 ಉಲಾಯಿ ಪೋಲಿ ಅದ ನಡ್ತದ ಇನ್ನಿತ ದಿನ ತಾನು ಪೇಲೆ ಸೊ ಯಾನ್ ವಾಪಸ್ ಇಲ್ಲ ಪೋಂದಿಲ್ಲ ಮಧ್ಯಾಹ್ನ ಒಂದು ಚೆತ್ತಿತ್ತ ಮಾರೆ ಯಾನು ಪಣ ಒರ್ತೆಪ್ಪುನದ ಸೊ ಒಂದು ಅಡಿಗೆ ನಿದ್ರೆ ಬೈದಿನಿ ಹೆಂಗೆ ಆಡಿದ್ದೆ ಆರು ಬತ್ತಿರು ಒಂತೆ ಬಂದದ್ದು ಮದಗುರಿಯರು ಬಕ್ಕಚೂರು ಬರೆಯರು ಮತ್ತೆ ಅವ್ವಾಯಿನೇ ಮುಗಿತದೆ ಇತ ವಾಪಸ್ ಪೋಂದಿಪ್ಪುನಿ ಇಲ್ಲ ಪೊಯ್ ಇದು ಇಲ್ಲ ಪುನಗೆ ಇದು ಪಡ್ತಾ ಪುನದಾದ ಅಂತೂ ಇಲ್ಲಲ್ಪದ ಬಸ್ ತಿಕ್ಕೊಂಡು ಸೊ ಒಂದಿತ್ತೆ 5:45 ಇರ್ತದೆ ನಾನೊಂಜಿ 10 ಮಿನಿಟ್ಸ್ ಬೇಗನೆ ಬೈದೆ ಇಲ್ಲಲ್ಪದನೆ ಬಸ್ ತಿಕ್ಕಿನಿಂದ ನಮ್ಮ ಐತೆ ಕೋಪ ಜಿನಪಿರ ಏರ್ ಅಲ್ತದ ನಡಪುನು ಒಂದಿತ್ತೆ ಪೋದು ಎತ್ತನಾಗ 6:45 ಅವ ವಿಯರತ್ತ ಎನ್ನ ಇನ್ನಿತ ಬ್ಲಾಗ್ ಲೈಕ್ ಫಸ್ಟ್ ಡೇ ಇನ್ ಜಾಬ್ ಬಂದಿದೆ ಯಾನಿತ್ತೆ ರೀಚ್ ಆಯ್ನಿ ಲೈಕ್ 7 ಆಂಡ್ ಬತ್ತದು ಚಾಪರ್ಗೆ ಶುರು ಮಲ್ತೆ ಲೈಕ್ ಒಂಜಿ ಆಯ್ಕೋಸ್ಕರ ಒಂಜಿ ಎಂಡ್ ಪಾರ್ಟ್ ಒಂಜಿ ಮಲ್ತು ಬುಡ್ಕ ಅಂತ ಬಂದಿದ್ದು ಅದು ಬಚ್ಚಿದ್ ಪೋಂಡು ಓಲಾತ್ ದಪ್ಪಣ ಅಲ್ಪಡ್ ಬಸ್ಸಿಟ್ ಬರ್ಪಿನೇ ಪ್ರಾಬ್ಲಮ್ ಎಂಕ್ಲೆ 1.5 hour ಜರ್ನಿ ಬಸ್ಸಿಟೇ ಇಪ್ಪುನೆ ಅದ್ರ ಬಚ್ಚಿದ್ ಬೋಪುಣು ಸೊ ಎನ್ನ ಇನ್ನಿತ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ಲಾಸ್ಟ್ ಮೂಟ ವೀಡಿಯೋ ತುಯಿನೇಕ್ ಬೈ ಇಂಚನೆ ಎನ್ನ ಲೈಕ್ ಚಾನಲ್ನ ತೂ ಒಂದು ಹಿಪ್ಪಲೆ ಇಂಚನೆ ವೀಡಿಯೋಸಿಗೆ ಮಾತ್ರ ಥ್ಯಾಂಕ್ ಯು